ನಾನು 25 ವರ್ಷ ಕಂಬಳ ಶುರು ಮಲ್ದೆ. ಅಂಚೆ ಸ್ವಲ್ಪ ಇತ್ತೆ ದಾನೆ ಪಂಡ ಸಾಧಾರಣ ಎಂಕ್ 88 89 ವರ್ಷ ಆಂಡ್. ದುಮ್ಮದ ಕಂಬಳ ಎಂಕಲ್ನ ಸಾಮಾನ್ಯ ಒಂಚೂರು ಹಳ್ಳಿದ ಕೂಟದ ಕ್ರಮ ಒಟ್ಟಿತ್ತ ಪುಂಕರ ಬಾರ್ದ ಅಂಚಿನ ಕಂಬಳ ಗಿಡ್ದು ರೋಡುಕಾರ ಕಂಬಳ ಸುರಾಂಡ್. ಐದು ಬೊಕ್ಕ ನಾವೇರು ಬಲ್ಲು ಅಡ್ಡ ಬಲಾಯಿ ಕನಬಲ್ ನಾಲ್ ಐಟಮ್ ಆಂಡ್. ಇತ್ತೆ ಮಸ್ತ್ ಜವನರು ಜೋಕುಲು ಮತ್ತ ಪಾರ ಶುರು ಮಲ್ದೇರು. ಐಕ್ ಟ್ರೈನಿಂಗ್ ಕೊರೊಂದುಂಡು. ಆಂಡ ಅಡ್ಡ ಬಲಾಯಿ ಕನಬಲಾಯಿಗ್ ಟ್ರೈನಿಂಗ್ ಕಡಿಮೆ ಉಂಡು. 88 ವರ್ಷ ದಾಂಟ್ರುಂಡು. ಇತ್ತೆಲ್ಲ ಕಂಬಳ ಸುವರೊಂಜಿಗಳಿಗೆ ಒಂಜಿ ಅರ್ಧ ಗಂಟೆ 1 ಗಂಟೆ 2 ಗಂಟೆ ಪೋಪೆ ದುಮ್ಮು ನಡಸೊಂದು ಪೋಪೆ. ಬಾಳಿಪುರ ಅಲ್ಪ ಅಲ್ಪ ಗಂಜಿ ಮಲ್ತು ಉಂಡೊಂದು ಅಲ್ಪ ನಮ್ಮ ಅಪಗ ಡಾಮರ್ ರಸ್ತೆ ಇಜ್ಜಿ, ಜಲ್ಲಿದ ಮಾರ್ಗ ಎಂಕುಲು ನಡತು ಈ ಆಯಕಳ ಮೂಲ್ಕಿ ಕಟಪಾಡಿ ಎರ್ಮಾಲು ಇಜ್ಜಿದ ಕಂಬಳ ಪೂರಾ ನಡತೊಂಬೋದು. ಎರುಗಿಡ್ತೊಂದು ಏಳ್ನಾಡು ಕನಬಾಲೈದ ಎರು ಪ್ರೈಸ್ ಪತ್ತೊಂದು ಬೈದಿನ ಪೊರ್ತು ಅಪಗಾದ ಎಂಕಲ್ನ ಹುಡುಗಾಟಿಗೆ. ಪ್ರೈಸ್ ಸ್ಟೀಲ್ದ ಲೋಟೆ ಪ್ರತಿ ಕಂಬಳಡ್ ಒಂಜಿ ವಿನಾಯಿ ಗುಡ್ಲೆ ಸ್ಟೀಲ್ದ ಲೋಟೆ ಅಥವಾ ಎಲ್ಲಿ ಎಲ್ಲಿ ಎಂಜ ಗ್ಲಾಸ್ ಉಂದು ಪೋತ. ಎನ್ನ ಯಾನ್ ದಾನೆ ಮಲ್ದೆ ಪಂಡ ಪೂರಾ ಕಾಣುತ್ತದೆ ದೈವದ ಮಂಚ ಹೊಡೆದು. ದುಮ್ಮು ಲೈಟಿಂಗ್ ಇಜ್ಜಿ. ಪುಲ್ಯನ ಎಡಮ ಗಂಟೆ ಸುರಂಡ ಆಜಿ ಗಂಟೆ ಕಂಬಳ ಕೈದಾಪಿ ಸರ್ಕೆಗೆ ಬನ್ನಾಗ ಎರುಕು ಕನಪಲ ಇದು ಕಾಲಾಯಿನ ಎರುಕು ಫಲ ಕನಪಲ ಇದು ಆ ಎರ್ಲನ ಸ್ಪೀಡ್ ಯಾವ್ಜಿ ಅಂದಿನ ಬಲ್ಲು ಸ್ಪೀಡ್ ಪಾರ್ನ ಮಾತ್ರ ಏಳರೆ ಎರಡು ಮನೆ ಕೊಡು ನೀರ ನೀರು ಹಾಕಾರ ಹಾಕೊಂಡು ವಿನಾ ಪರ ಎರುಕು ಫಲ ಸೀತಾಗ ಏತು ಮೇಯ್ಟು ಬಾಡಿ ಪಾಡು ಏತು ಫಾರ್ವರ್ಡ್ ಏತಿ ಪಾಡು ಆ ಫೋರ್ಸ್ ಸ್ಪೀಡ್ ತಿಕ್ಕುಜಿ. ಎಲ್ಲೂ ಏಳರೆ ಆಜರೆ ಏಳರೆ ಎರಡು ಮರೆ ಕೋಲು ನೀರು ಹಾಕೊಡಂಡ ಸರ್ಕೆ ಬತ್ತನ ಎರುಕು ಬಲ್ಲುದ ಸ್ಪೀಡ್ ಇಪ್ಪುನ ಎರುಕು ಕನಪಲ ಇದ್ದೀವಿ ಏಳರೆ ಎರಡು ಮರೆ ಕೋಲ್ಗು ನೀರು ಖಂಡಿತ. ಕಾಂಕ್ರೀಟ್ ತೆಕ್ಕಿದ್ದೆ fan lighting fan ನೀರು ಆಶ್ರಯ ಇತ್ತದ ಗಿಡವರೆಕು ಎತ್ತು ತನ್ನ ನ್ಯಾಯವಂದನ ಬುಡೇದಿ ಜೋಕುಲು ಹಿಡಿದು ಹೆಚ್ಚೆ ಪ್ರೀತಿಡಿ ಇತ್ತೆ ಎರು ತಾಂಕು ಬೇರೆ ದುಮ್ಮು ದಯಮಣ್ಣ ಎಂಕಲ್ನ ಹಳ್ಳಿದ ಕೂಟ ಮಧ್ಯಾಹ್ನ ಕೆಲಸ ಆನಾಗ ನೀರು ಒಂಜಿ ಮೀನವನು ದಿಕ್ಕುನು ಎಣ್ಣೆ ಪೂಜೆನು ಬಯ್ಯಾನ ಕುಡು ಕೊರ್ಪುನು ಈತ ಹದ ಮಟನ್ ಎಂಕಲ್ ಇತ್ತದ ಕ್ರಮನೇ ಬೇತೆ. ಎಂಕುಲು ನ್ಯಾಯವಾದ ದುಮ್ಮು ಆ ಕಂಬಳ ಬೋಡು ಪೋಪುಂಡಲ ಪುಲ್ಯನ ಗಂಜಿ ಉಂಡಂದೇ ಪೋಪೆದಿಯ. ದಿನಕ್ಕೂ ಒಂಜಿ ರಡ್ಡು ಬೊಂಡ ಗಂಜಿ ಕುಜಪ್ಪು ನೊಪ್ಪು ಮತ್ತು ಎಡ್ಡೆ ಫುಡ್ ತಿಂದೊಂದು ದಯಮಂಡ ಅಪಗ ಎಂಕಲೆಗ್ ಒಂಜಿ ಆಸೆ ಇರ್ತದೆ. ಆರೋಗ್ಯ ಹಾಳು ಮಲ್ತನಲ್ಲ. ಆರೋಗ್ಯ ಎಡ್ಡೆತ್ತನ ಮಾತ್ರ ಕಂಬಳಡಿ ಎರು ಗಿಡ್ಪರ ಸಾಧ್ಯ ಇಜಿನ ಆಪುಜಿ. ಯಾನ್ ಇತ್ತೆ ಪ್ರತಿ ಕಂಬಳಡ್ಲ ಇತ್ತೆ ಯಾನು ಗಿಡ್ಪುನ ಕೈತ ಇಬಕ ಕಡಲ ಗೆರೆಟ್ ಇತ್ತೆಲ್ಲ ಎರ್ಲೆನ ಕೂಲಿ ಜೂನಿಯರ್ ಸೀನಿಯರ್ ಇತ್ತೆಲ್ಲ ಯಾನು ತೂವೊಂದುಲ್ಲೆ. ಯಾನು ಏಳ್ನಾಡು ಗೊತ್ತದ ಸುಂದರಡೆ ಮಾತ್ರ ರೀ ಸಭಿಕೆರೆಲ್ಲ ವಂದನೆ ಮಲ್ತೊಂದು ನೀ ದಾನ ಮಣ್ಣಾನು ಮಸ್ತ್ ಸಾಗುವಳಿ ಕೃಷಿ ಮಲ್ತೊಂದಿನ ವ್ಯಕ್ತಿ. ಎನ್ನ ಅಪ್ಪೆ ಮೈರೆ ಹೆಗ್ಗಡತಿ, ಅಮ್ಮೇರಿ ಸೋಮಣ್ಣ ಹೆಗ್ಡೆ, ಅಂಚಿನ ಪುತ್ತೂರು ಏನು ಸುಂದರಡೆ. ಯಾನು ಕೃಷಿಡ್ ಕೆಲಸ ಮಲ್ತೊಂದು ಇಲ್ಲಡ ಐನಾಜಿ ಏಳು ಜೊತೆ ಎರು ದತ್ತೊಂದು ಸಾಗುವಳಿ ಮಲ್ತೊಂದು ಇತ್ತೆ. ಐಟ್ ರಡ್ಡು ಎರುನು ಎಡ್ಡೆ ಮಲ್ತು ತಾಂಕೊಂದು ನಿರಗರೆತ ಮುಟ ಮುಟದ ಕಂಬಳ ಕೊಂಡೊಂದಿತ್ತೆ. ಲಾಸ್ಟ್ ಬೊಕ್ಕ ದಾನ ಮಂಡ ಎನ್ನ ಎರ್ಲೆಡೆ ಯಾನು ಗಿಡ್ಪ ಶುರು ಮಲ್ತೆ. ನಾವೇರು ಬಲ್ಲು ಅಡ್ಡ ಬಲಾಯಿ ಕನ ಪಲಾಯಿ ಇಲ್ಲದ ಸೊತ್ತುಡೆ ಇಲ್ಲದ ಎರುಟೆ ಯಾನು ಎನ್ನ ಕಂಬಳಡೆ ಯಾನು ಸರ್ವಿಸ್ ಮಲ್ದನೆ. ಐಡ್ದು ಬೊಕ್ಕ ಯಾನು ಪಿದ ಹಿಡಿದು ಬಜಗೊಲ್ದ ಕಂಬಲಾಂಡು ಪುಲಿಗೇರಿದ ಕಂಬಲಾಂಡು ಅಲ್ಪ ಜಿನ್ ಕೈ ಮುಗಿದು ಬಂದ್ಬನು. ರೆಂಜಳ ಬ್ರಾಂದ ಬೆಟ್ಟು ಪಾಶುನಾಥರ್ನ ಎರುನು ಅಡ್ಡ ಪಲಾಡಿ ಗಿಡ್ಪರ ಶುರು ಮಲ್ತೆ. ಪುಲಿಗೇರಿ ಕಂಬಳಾಡು ಒಂಜಿನ ಪ್ರೈಸ್ ಪಡೆಯನ್ನು. ಐಡ್ದು ಬೊಕ್ಕ ಬಜಗೊಲ್ದ ಕಂಬಳಾಡು ಒಂಜಿನ ಪ್ರೈಸ್ ಕಡೆನು. ಐದು ಬೊಕ್ಕ ವೀರೇಂದ್ರ ಸುರೇಂದ್ರ ಕಂಬಳಾಡು 4 ವರ್ಷಡು ಆ ಎರುಟು ಪ್ರೈಸ್ ಪತ್ತೆ ಬ್ರಾಂಡುಟದ ಎರುಟು. ಐದು ಬೊಕ್ಕ ಆಕಲು ಎರು ಉಂತೈರು. ಐದು ಬೊಕ್ಕ ಕಡಂದಲ ಸುಂದರ ಪೂಜಾರನ ಎರುನು 13 ವರ್ಷಡು ಯಾನು ಅಡ್ಡ ಪಲಾಡಿಗೆ ಇಡ್ತೆ. 22 ಕಂಬಳಗುಲ ಪೋದು ಒಂಜಿನೇ ರಡ್ಡನೇ ಕಂಬಳ ಪ್ರೈಸ್ ಪಡೆಯೊಂದಿತ್ತಿನ ವ್ಯಕ್ತಿ ಯಾನು. ಅಂಚಿನ ಅಲ್ಪ ಐಡ್ದು ಬೊಕ್ಕ ಆನಂದ ಅಳ್ವೇರ್ನ ಕೋಟಿ ಜನ ಕಂಬಳ ಸುರಾಂಡು 13 ವರ್ಷಡು ಅರ್ನ ಅಡ್ಡ ಪಲಾಯಿ ಕಣ ಪಲಾಯಿದ ಎರುನು ಸರ್ವಿಸ್ ಮಲ್ತದು ಎಡ್ಮ ಜತೆ ಎರುನು ಸರ್ವಿಸ್ ಮಲ್ತು ಕೊರ್ತೆ ಎರೆ ಆನಂದ ಅಳ್ವೇರಿಗೆ. ಅಲ್ಪ ಆರ್ನೊಟ್ಟುಗು 13 ವರ್ಷಡು ಯಾನು ಎರು ಹಿಡಿಯೊಂದು ಇಪ್ಪುನಾಗ ರುದ್ರನಾಗ ಸಿನಿಮಾ ಅನ್ಪುನ ಒಂಜಿ ಶೂಟಿಂಗ್ ನಡತನವಳು. ಐಟ್ ದಾನೆ ಮಂಡ ವಿಷ್ಣುವರ್ಧನ್ ಒಟ್ಟುಗೆ ಯಾನು ಡಬ್ಬಲ್ ಆ್ಯಕ್ಟ್ ರುದ್ರನಾಗ ಸಿನಿಮಾಡು ರುದ್ರನಾಗ ಸಿನಿಮಾಡು Double act ಮಲ್ತೆ. ಆ ವರ್ಷಡು ಕಡ್ನಲ ಸುಂದರ ಪೂಜಾರನ ಏರು ಒಂಜಿನ ಆಂಡ್. ಅಪಗ ಕರ್ನಾಟಕ ಸರ ಕಾಂಗ್ರೆಸ್ ಗೌರ್ಮೆಂಟ್ದ ಮುಖ್ಯಮಂತ್ರಿ ಆಯಿನ ಅರಸು, ಸಾರಿ, ಪುದರ್ ಗುಂಡ್ರಾವ್ ಮಂತ್ರಿ ಆದಿತ್ತನಾರು ಕಮ್ಮಲಗ ಅತಿಥಿಯಾದ ಬತ್ತನಾರು. ಎಂಕ್ ಒಂಜಿನ ಪ್ರೈಸ್ ಕೊಡ್ತೇರು, ಎಂಕ್ ಸನ್ಮಾನ ಮಲ್ದೇರು ಗುಂಡ್ರಾವ್ ಮಂತ್ರಿ. ಅಂಚಿನಲ್ಪ ಎಂಕ್ ಪ್ರತಿ ಕಮ್ಮಲಡ್ಲ ಪುತ್ತೂರು ಕಮ್ಮಲಡು ಸೊರಕೆ ಸನ್ಮಾನ ಮಲ್ದೇರು ಸೊರಕೆ. ಅಂಚಿನಲ್ಪ ಕೇದಗೆ ಬೈಲು ಬಂಡು ಬೋಳಂತೂರು ಬಾಬು ಸೆಟ್ಟನ ಕಮ್ಮ ಆರನ ಎರುಗಿಡ್ತೆ ಇತ್ತು. 4 ವರ್ಷಡು ಬೋಳಂತೂರು ಬಾಬು ಸೆಟ್ಟನ ಎರುಗಿಡ್ದೆ. ಅಂಚಿನಲ್ಪ ಅಡ್ಡಬಲ ದೇರು ನಾನು ಮಸ್ತ್ 22 ಕಮ್ಮಲೊಡ್ಲ ಒಂಜಿನೇ ರಡ್ನೇ ಪ್ರೈಸ್ ಪತ್ತದನ ವ್ಯಕ್ತಿ ಯಾನು. ಆಂಡಲ ಈತ್ ವರ್ಷಡು ಯಾನು ಎರುಗಿಡಿ ಅಂಡಲ ಮೇಯ್ಕ್ ಒಂಚೂರು ಬೇನೆ ಮಲ್ತೊಂದುಜಿ, ಆರೋಗ್ಯ ಕಾಪಾಡಿದೆ. ಅಂಚಿನ ಪೊರ್ಲು ಬೊಲ್ಕಿಡಿ ಇದ ಮುಟ್ಟಲ ಯಾನು ಕಮ್ಮಲದ ಕೂಟೋಡು ಪೋಂದುಲ್ಲೆ. ಪ್ರತಿ ಕಮ್ಮಲದಕ್ಕಲ ಎನ್ನ ಸ್ವಾಗತ ಮಲ್ಪುವೆರು. ಕಡಲಗೆರೆ ಕಮ್ಮಲಾಡು ವೀರಪ್ಪ ಮೊಯ್ಲೇರು ಎಂಕ್ ಭೀಷ್ಮನ ಪ್ರಶಸ್ತಿ ಕೊಡ್ತೇರು, ಎಂಕ್ ಪುದರ್ ದೀತೇರು. ಮಹಾಭಾರತದ ಭೀಷ್ಮೆ ಇತ್ತ ಲೆಕ್ಕ ಸುಂದರಡೆ ಕಮ್ಮಲದ ಒಂಜಿ ವ್ಯಕ್ತಿ ಭೀಷ್ಮೆ ಅಂಚಿನ ಎಂಕ್ ಪುದರ್ ಕೊರ್ದು, ಶಾಲು ಕೊರ್ದು ಸನ್ಮಾನ ಮಲ್ದೇರು. ಅಂಚಿನಲ್ಪ ಪೂರ ಕಮ್ಮಲಡ್ಲ ಎಂಕ್ ಸನ್ಮಾನ ಮಲ್ತದ ಅತಿ ಸತ್ಕಾರ ಮಲ್ದೇರು. ಸಂತೋಷ ಸಂಗತಿ. ಅಂಚಿನಲ್ಪ ಇದೇ ಮುಟ್ಟಲ ಯಾನ ಆರೋಗ್ಯನ ರಕ್ಷಣೆ ಮಲ್ತ್ ಕಾಪಾಡ್ಕೊರ್ತೆ. ಅವತ್ತಂದೆ ಎನ್ನ ಗ್ರಾಮಡು ನಾಗಬ್ರಹ್ಮ ಮಾಲಿಂಗೇಶ್ವರ ದೇವಸ್ಥಾನ ಮುಕ್ತೇಶ್ವರಕ್ಕೆ, ಗೋಪಾಲಕೃಷ್ಣ ದೇವಸ್ಥಾನ ಮುಕ್ತೇಶ್ವರಕ್ಕೆ, ಐತರಿಟ್ಟು ಮುಗೇರ್ಲನ ಅಯ್ಯರು ಮಾಯಗೇರ್ಲನ ಮುಕ್ತೇಶ್ವರ ಎಂಕಲ್ನ ಗ್ರಾಮಡು ಹವಲ್ದಾರ್ ಬೆಟ್ಟದ ಅಯ್ಯರು ಮಾಯಗೇರ್ನ ನೇಮೋತ್ಸವನು ಇನ್ನಿಕ 55 ವರ್ಷದಿಂಚಿ ನಡತೊಂದುಲ್ಲೆ. 57 ವರ್ಷ నుంచి ನಡಪಡೊಂದು ಇಲ್ಲೆ. 60 22 ವರ್ಷ ಸರ್ವಿಸ್ ಆಂಡ್. ಎಲ್ಲ ಎಲ್ಲಂಜಿ ಮೂಲು ವರ್ಮ ತಾರೀಕು ಆಪಿನ ಒಂಜಿ ಷಷ್ಠಿ ಕಾರ್ಯಕ್ರಮಡು ಎನ್ನ ಸಂಸಾರ ಒಟ್ಟು ಸೇರೊಂದು ಮೂಲು ಸ್ವಚ್ಛ ಮಲ್ತೊಂದು ಈ ಜಾಗಡು ಇದ ಮುಟ್ಟ ದೇವರಿನ ರಕ್ಷೆ ಮಲ್ತ ಕಾಪಾಡ್ಕೊಡ್ತೇವೆ. ಪ್ರತಿ ಎನ್ನ ಕಮ್ಮಲದ ಅಭಿಮಾನಿ ಮಾತ್ರ ಸರ್ವ ವಿಷಯಗಳ ನಮಸ್ಕಾರ ಕೊರ್ದು. ಇತ್ತೆ ದಾನೆ ಪಂಡ ಯಾನ್ 25 ವರ್ಷ ಕಂಬಳ ಸುರು ಮಲ್ದೆ. ಅಂಚಿನಲ್ಪ ಇತ್ತೆ ದಾನೆ ಪಂಡ ಸಾಧಾರಣ ಎಂಕ್ 88 89 ವರ್ಷ ಆಂಡ್. ದಾಯೆ ಪಂಡ ಯಾನ್ ಒಂಜಿನೆ ಬ್ರಾಣ ಬಿಟ್ಟು ಜಿಂರಾಜ್ ಜೈನರ್ನ ಎರುನು 4-5 ವರ್ಷ ಗಿಡ್ದೆ. ಕಡಂದ್ರ ಸುಂದರ ಪೂಜಾರಿನ ಒಂಜಿ 10 ವರ್ಷಡು ಎರು ಗಿಡ್ದೆ. ಆನಂದಳ್ವೆರ್ನ ಎರ್ಲಿನ ದಾಲ ಒಂಜಿ 13 ವರ್ಷಡು ಗಿಡ್ದೆ. ಐದು ಬೊಕ್ಕ ಬೋಳಂತೂರು ಬಾಬುಸೆಟ್ಟಿನ ಎರುನು 3 ವರ್ಷ ಗಿಡ್ದೆ. ಕಂಕನಾಡಿ ರಾಮಪ್ಪಣ್ಣನ ಎರುನ ಕನಪಲ ಗಿಡ್ದೆ. ಅಂತೂ ಸಾಮಾನ್ಯ ಆನಂದಳ್ವೇರು, ಸುಂದರ ಪೂಜಾರ್ಲು, ಜಿಂಡಾಜಿ ಹೆಗ್ಡೇರು, ಅಂಚಿಡ್ದು ಬೋಳಂತೂರು ಬಾಬು ಶೆಟ್ರು, ಐಡ್ದು ಬೊಕ್ಕ ನಮ್ಮ ಕರಿಕಲ್ಲು ಬಾಬು ಪೂಜಾರ್ಲೆನ, ಐಡ್ದು ಬೊಕ್ಕ ಸಾಮಾನ್ಯ ಊರ್ದವುಲ ಕೆಲವು ಎರ್ಲೆನ ಗಿಡಿದೆ. ಯಾನ್ ಮಾತೆರೆಗ್ಲ ದಾಯೆ ಪಂಡ ಇನಿಕ್ ಎಂಕ್ 88 ದಾಟುಂಡು, 89 ವರ್ಷ ಆವೊಂದುಂಡು. ಅಂದು ಇದ ಮುಟ್ಟ ಆರೋಗ್ಯನ ಜಾಗ್ರತೆ ಮಲ್ತೊಂದು ದೀವೊಂದು ಉಲ್ಲೆ. ಐದಾತ್ರ ನಿಕ್ಲೆ ಆ ದುಂಬುದ ಕಂಬಳ, ದುಂಬುದ ಕಂಬಳ ಎಂಕಲ್ನ ಸಾಮಾನ್ಯ ಒಂಚೂರು ಹಳ್ಳಿದ ಕೂಟದ ಕ್ರಮ ಒಟ್ಟಿತ್ತ ಪೂಂಕರ ಬಾರ್ದ ಅಂಚಿನ ಕಂಬಳ ಗಿಡ್ದು. ಐಡ್ದು ಬೊಕ್ಕ ಜೋಡುಕರೆ ಕಂಬಳ ಸುರಾಂಡು. ಐಡ್ದು ಬೊಕ್ಕ ನಾವೇರು ಬಲ್ಲು ಅಡ್ಡಬಲ ಕನಬಲ ನಾಲ್ ಐಟಮ್ ಆಂಡ್. ಐಡ್ದಾತ್ರ ದುಂಬುದ ಕಂಬಳ ಇತ್ತೆಲ್ಲ ತುಂಬು ವ್ಯತ್ಯಾಸ ಅಂದ್ ಪಂಡ ಇತ್ತೆ ಸ್ಪೋರ್ಟ್ಸ್ ಅಂದ್ರೆ ಕಬಡ್ಡಿ, ಕ್ರಿಕೆಟ್, ವಾಲಿಬಾಲು ಇಂಚಿನ ಕ್ರೀಡೆ ನಡತೊಂದುಂಡು ನಮ್ಮ ದೇಶಡು. ಆ ಪ್ರಕಾರ ಆ ಸ್ಪೋರ್ಟ್ಸ್ ಕ್ರಮ ಪ್ರಕಾರ ಇತ್ತದ ಕಂಬಳ ನಡತೊಂದುಂಡು. ಅಪಗದ ಒಂಜಿ ಕಾಲದ ಕ್ರಮ ಒಂಜಿ ಬೇತೆ, ಇತ್ತದ ಕ್ರಮ ಸುಧಾರಣೆ ಆತುಂಡು, ಅಭಿವೃದ್ಧಿ ಆತುಂಡು. ಐಟ್ ಹತ್ರ ಇತ್ತೆ ಮಸ್ತ್ ಜವನರು ಜೋಕುಲು ಮಾತ ಪಾರ ಸುರು ಮಲ್ದೆರ್. ಐಕ್ ಟ್ರೈನಿಂಗ್ ಕೊರೊಂದುಂಡು. ಆಂಡ ಅಡ್ಡಬಲಾಯಿ ಕನಬಲಾಯಿಗ್ ಟ್ರೈನಿಂಗ್ ಕಡಿಮೆ ಉಂಡು, ಕಡಿಮೆ ಉಂಡು. ದಾಯೆ ಪಂಡ ಐಕ್ ಇತ್ತೆ ದುಂಬು ಎಂಕುಲು ಒಂಜಿ 10 ಜನ ಇತ್ತ. ಅಡ್ಡಬಲಾಯಿ ಕನಪಲಾಯಿ ಒಂಜಿ 10-15 ಜನ ಇತ್ತ. ಅಕಲ್ನ ಪುದರ್ ಅಂದ್ ಕೆಲವು ಪುದರ್ ಪನ್ಪು. ದಾಯೆ ಪಂಡ ಅಬ್ಬು ವೇಣೂರ್ದ ಅಬ್ಬು ಸಾಯ್ಬೇರು, ಅಣ್ಣಿ ಶೆಟ್ರು, ಐಡ್ದು ಬೊಕ್ಕ ಆರ್ ಬಿ ಡೊಮ್ಮೈಗೌಡರು, ಐಡ್ದು ಬೊಕ್ಕ ಸುಮಾರು ಜನ ಅಡ್ಡಪಲಾಯಿಡ್ ಒಂದಿತ್ತೆರ್. ಇತ್ತೆ ಪ್ರಾಯ ಅದು ಇತ್ತೆ ಇಂಚಪ ಅನ್ನ ರಾಜವರ್ಮೇರು, ಯುವರಾಜರು, ಇತ್ತೆ ಎನ್ನ ನಂತರ ಸುಮಾರು ಜನ ಇದು ಉಲ್ಲೆರ್. ಆಂಡ ಇತ್ತೆ ಮಾತ್ರ ಅಡ್ಡಬಲಾಯಿ ಕನಪಲಾಯಿಡ್ ಗಿಡ್ಪುನಕುಲು ಒಂಚೂರು ಸರ್ವಿಸ್ ಕಡಿಮೆಡ್ ಉಲ್ಲೆರ್. ಆತ್ ಪನ್ಪೆ. ಆಂಡ ಅವೆನ್ ನನ ಸ್ಟಡಿ ಕೊರ್ದು ಇಂಪ್ರೂವ್ ಮಲ್ಪೊಡು. ಅಡ್ಡ ಪಾಲ ಇಲ್ಲ, ಕನಪಾಲ ಇಲ್ಲ, ಗಿಡ್ಪರ ಉಮೇದು ಕೊರ್ದು ಐಕ್ ನನ ಜನ ತಯಾರಾವೊಡು. ಇತ್ತೆ ದಾನ್ನ ಪಂಡ ಐನ್ ಗಿಡ್ಪುನಕುಲು ಬಾರಿ ಕಡಿಮೆ ಉಂಡು. ಇತ್ತೆ ನಾನು ಆಕಳಿಗೆ ಸಪೋರ್ಟ್ ಕೊರ್ದು ಕಂಬುಲದ ಕಮಿಟಿದಕುಲು ಅವೆನ್ ಅಭಿವೃದ್ಧಿ ಮಲ್ಪೊಡು ಇಂದ್ ಎನ್ನ ಪ್ರಾರ್ಥನೆ. ಬೊಕ್ಕ ದಾಯೆ ಪಂಡ ಎಂಕ್ ಇತ್ತೆ 88 ವರ್ಷ ದಾಂಟ್ಂಡ್. ಆಂಡ ಇತ್ತೆಲ ಕಂಬುಲ ತೂವರೆ ಒಂಜಿ ಗಳಿಗೆ ಒಂಜಿ ಅರ್ಧ ಗಂಟೆ, ಒಂಜಿ ಗಂಟೆ, ರಡ್ಡ್ ಗಂಟೆ ಪೋಪೆ. ಆಂಡ ಅವು ಮನತ ಒಂಜಿ ಆಸೆ ಅಂದ್ರೆ ಮಾತೆರ್ಲ ತಿಕ್ಕುವೆರ್. ಬಲ್ಲುಡ್ ಗಿಡ್ಪುನಕುಲು ದುಂಬು ಕಾಡಬೆಟ್ಟು ಜಯ ಶೆಟ್ರು, ಪೇಜಾವರ ಭಾಸ್ಕರರು, ಅಣ್ಣಿ ಶೆಟ್ರು, ವಿಶ್ವನಾಥೆರ್, ಸಂಜಯೆರ್, ಕುಟ್ಟಿ ಶೆಟ್ರು ದುಂಬು ಮಸ್ತ್ ಪರಿಚಯದಕುಲು ಇತ್ತೆರ್. ಇತ್ತೆ ಮಾತ ಅಕುಲು ರಿಟೈರ್ಡ್ ಆತೆರ್ ಇಂದ್ ಪನ್ಪೆ. ಒಂಜಿನೆ ಎನ್ನ ಮಲ್ಲ ಶಿಷ್ಯೆ ಶಂಕರ ಮಡಿವಾಳೆರ್, ಆ ಪ್ರೀತಿದ ಬಂಧು. ಐಡ್ದ್ ಬೊಕ್ಕ ಪೇಜಾವರ ಕೆಲವು ಜನ ಜವಣ್ಯೆರ್ ಅಂದ್ರೆ ಗಿಡ್ಪುನೈಕ್ ಇರೆತೂರು ಆನಂದ್ ಮೊಕುಲು ಮಾತ ಯಾನ್ ಮಸ್ತ್ ಅನುಭವ ಕೊರ್ತೆ. ಅಂಚ ಅಂಚ ಪಾರೊಡು, ಇಂಚ ಪಾರೊಡು ಇಂದ್ ಅನುಭವ ಕೊರ್ತೆ. ಬೊಕ್ಕ ಪಂಡ ಇತ್ತೆದ ಜವಣ್ಯೆರೆಗ್ ಅನುಭವ ಕೊರಂದ್ ಪಂಡ ಒಂಜೇ ಮೈಟ್ ಪಾರೊಂದುಲ್ಲೆರ್. ದುಂಬು ನಡುಟು ಪಾರೊಂದಿತ್ತುಂಡು. ಇತ್ತೆ ದಾನೆ ಪಂಡ ಸಾಲು ಬತ್ತನೆ ಬೊಕ್ಕ ಮತ್ತದ ಉಲಾಯಿದ ಇರುನು ದುಂಬು ಪಾಂಡ ಒಂಜೇ ಪ್ರಶ್ನೆ. ಎರು ಒಂಜೇನೊಂಜಿ ದುಂಬು ಪಾಂಡ ಇಂಚ ಆ ಅಂದಾಜಿಡ್ ಎರು ಗಿಡ್ತೊಂದು ಪೋಪೆರ್. ಆಂಡ ತಪ್ಪು ಅತ್ತುದು. ದಾಯೆ ಪಂಡ ಅಕ್ಕಗುಲು ಗಿಡ್ಪುನ ಎರು ಒಂಜೆನೆ ಆವೊಡತ್ತ, ಆ ಪ್ರಯತ್ನ ಮಲ್ತೊಂದು ಉಲ್ಲೆರ್. ದುಂಬುದ ಕಾಲೊಡು ಸುಗ್ಗಿದ ಬೆನ್ನಿ ಎಂಕಲ್ನ ಪರ್ಬೊದುಲಾಯಿ ಮುಗ್ಯುಂಡು. ಮುಗ್ಗಿದ ಬಾಯಿಗ್ ಬೊಕ್ಕ ಕಟಪಾಡಿ, ಕಟಪಾಡಿ ಕಂಬಳ, ಎರ್ಮಾಳ್ ಕಂಬಳ, ಮೂಲ್ಕಿ ಕಂಬಳ, ಆಯಕ್ಕಳ ಕಂಬಳ ನೆಕ್ ದಾನೆ ಪಂಡ ನಮ್ಮ ಇಲ್ಲಡ್ದು ಎರು ಕಿದೆಡ್ದು ಬುಡೊಂದು ಪೋಂಡ ಅಂಚಿದ ಪೂರ ಕಂಬುಲ ಕೈದಾದ್ ಎಂಕುಲು ಇಲ್ಲಡೆ ಬರೊಂದಿತ್ತ. ಅಂದ್ ಪಂಡ ಒಂಜಿ ಕಂಬಳರ್ದು ಒಂಜಿ ಕಂಬಳ, ಒಂಜಿ ಕಂಬಳ ಅಲ್ತಡೆ ಪೋದು ಆಯಕಾಳ ಕಂಬಳ ಮುಗ್ಗಿ ಬೊಕ್ಕ ಇಲ್ಲಡೆ ಕಾಬೆಟ್ಟು ಎಳ್ನಾಡು ಗುತ್ತುಗು ಎರು ಪತ್ತೊಂದು ಬರೊಂದಿತ್ತ ದುಂಬುದ ಕಾಲೊಡು. ಇತ್ತೆ ದಾನೆ ಪಂಡ ಅಲ್ಪ ವಾ ಕಂಬಳ ಆಂಡಲ ಲಾರಿಡ್ ಎರು ಪಾಡೊಂದು ಓಡೆ ಪೋಪುಂಡು. ದುಂಬು ನಡತೊಂದು ಪೋಪೆದಿನಿಗೆ ಬಾಳಿಪುರ ಅಲ್ಪ ಅಲ್ಪ ಗಂಜಿ ಮಲ್ತ್ ಉಂಡೊಂದು. ಅಲ್ಪ ನಮ್ಮ ಅಪಗ ಡಾಮರ್ ರಸ್ತೆ ಇಜ್ಜಿ, ಜಲ್ಲಿದ ಮಾರ್ಗ. ಎಂಕುಲು ನಡತೊ ಈ ಆಯಕಳ, ಮೂಲ್ಕಿ, ಕಟಪಾಡಿ, ಎರ್ಮಾಲು ಇಂಚಿದ ಕಂಬಳ ಪೂರಾ ನಡತೊಂದು ಪೋದು ಎರು ಗಿಡ್ತೊಂದು ಎಳ್ನಾಡು ಗುತ್ತದ ಕನಪಾಲೈದ ಎರು ಪ್ರೈಸ್ ಪತ್ತೊಂದು ಬೈದಿನ ಪೊರ್ತು ಅಪಗದ ಎಂಕಲ್ನ ಹುಡುಗಾಟಿಗೆಡ್. ನಿಜ ದುಂಬುದ ಕಾಲೊಡು ಇಲ್ಲಡ್ದು ಅಂದಿನ ಎಂಕ್ಲೆಗ್ ಇಲ್ಲದ ಜನಕುಲು, ಆ ಎರುಕು ಬೋಡಾಯಿನ ಜನಕುಲು ಮರ ನುಗ ಪಲಾಯಿ ಅವೆನ್ ಪಾತ ಎರು ಮರ ಕಟ್ಟುನಕುಲು, ಪಲಾಯಿ ಪತ್ತುನಕುಲು ಉಂದು ಪೂರ ಮಂಜೊಟ್ಟಿಡ್ ಎಂಕಲ್ನ ಎರುಕು ಎಂಕುಲೇ ಡ್ರೆಸ್ ಮಲ್ತುದು ಎಂಕುಲೇ ಆ ಪಲಾಯಿ ಮಾತ ಕಟ್ಟುದು ಎರು ಕಂಡೊಡು ನೀರು ಏತುಂಡು ಕನ ಪಲಾಯಿ ಕಟ್ಟುನ ಅಡ್ಡ ಪಲಾಯಿ ಎರು ಮಾತ ಎಂಕುಲು ಜತ್ತುದು ಗಿಡ್ತೊಂದು ಬಹುಜನ ಪೊರ್ತು. ಅಪಗನ ಮಣ್ಣ ಎಂಕುಲು ಪೋಂಡ ಪ್ರತೀ ಕಂಬ್ಳದ ಊರ್ದಕುಲ್ಲ ಉಣಸು ಎಂಕಲ್ನ ಇಲ್ಲಡೆ ಬರೋಡು, ಈ ನಿಕಲ್ನ ಎರುನು ನಮ್ಮ ಇಲ್ಲಡೆ ಕಟ್ಟೋಡು, ನಿಕುಲು ನಾಲ್ ದಿನ ಮೂಲೆ ಉಂತೋಡು, ಕಂಬುಲ ಮುಗಿ ಬೊಕ್ಕ ಪೋವೊಡು. ಐಕ್ ಆ ಎಂಕುಲು ಪನ್ಪುನುಂಡು ಇನಿ ನಾಲ್ ದಿನ ಮೂಲ ಆಂಡ್ ಮಧ್ಯಾಹ್ನ ಒಂಜಿ ಕಡೆಟ್ ಬಯ್ಯಡ್ ಒಂಜಿ ಕಟ್ಟುನ ಅಂದ್ರ ಆ ಊರ್ದಕುಲು ಆತ್ ನಂಕ್ ಅತಿಥಿ ಸತ್ಕಾರ ಮಲ್ತುದು ಎರ್ಲೆನ್ ಒಂಜಿ ಕಡೆಡ್ದ್ ಒಂಜಿ ಕಡೆ ಪತೊಂದು ಪೋಲೆ ಇಂದ್ ಪಂಡೊಂದು ಇತ್ತೆರ್. ಇತ್ತೆ ಇತ್ತೆದ ಕಾಲೊಡು ದಾನೆ ಪಂಡ ಎಂಕಲ್ನ ಕಿದೆಟ್ ಎರ್ಮೆ ಉಂಡು ಮುಲ್ಪ ಕಟ್ಟಾಡೆ ಒಂತೆ ಅಂಚಿ ಪಾಡಿದ ಬರಿಟ್ ಕಟ್ಲೆ ಇಂದ್ ಪನ್ಪುನ ಪೊರ್ತು ಬೈದುಂಡು. ಅಂಚಿನಲ್ಪ ದಾನೆ ಪಂಡ ಆ ಕಾಲೊಗು ತಕ್ಕ ಕೋಲ. ಇತ್ತೆ ಅಂಚಿನ ಪಂಡ ಲಾರಿಡ್ ಎರು ದಿಂಜಾಂಡು ಪಾತ್ರ ಪತ್ತೊಂಡು ಪೋಂಡು ಅಲ್ಪ ಗಂಜಿ ಮಲ್ತುಂಡು ಎರು ಡ್ರೆಸ್ ಮಲ್ತುಂಡು ಕಂಡೋಜ್ ಆಪುಂಡು. ಇತ್ತೆ ದುಂಬು ಅಂಚತ್ತ್ ಮಾದ ಬುಡ್ಪುನೇ ಒರಿ ಮಿತ್ತ್ ಮಂಜೆಟ್ಟುಡು ಒರಿ ಆ ಲೆಕ್ಕಾಚಾರ ಇಜ್ಜಿ. ಒಂಜಿ ಪತ್ತ್ ಜನ ಪೋಂಡ ಎಂಕುಲೆ ಅವೆನ್ ಸುದರ್ತೊಂದು ಬರೊಂದಿತ್ತ. ಇತ್ತೆ ಐಕ್ ಐಕ್ ಸಟ್ ಉಂಡು. ಮಾದ ಬುಡ್ಪುನ ಬೇತೆ, ಮಂಜೊಟ್ಟಿಡ್ ಬೇತೆ, ಗಿಡಿಯವನಕುಲು ಬೇತೆ, ಕಂಡು ಐಕ್ ಯಜಮಾನಕುಲು ಸೆಟ್ಟಿಂಗ್ ಬೇತೆ. ಇತ್ತೆ ಮಾತ್ರ ಒಂಜಿ ಸ್ಪೋರ್ಟ್ಸ್ ಅಂದರೆ ಇಡೀ ಕಬಡ್ಡಿ, cricket, volleyball, badminton ಉಂದು ಮಾತ ಆಪುಜ ಆ ಪೊಸಿಷನ್ಗ್ ನಮ್ಮ ಜೋಡುಕರೆ ಕಂಬಳ ಪೋತುಂಡು ಸ್ಪೋರ್ಟ್ಸ್. ಇತ್ತೆ ಏತೋ ಜನ ಇತ್ತೆ ಪಾರ್ರ ಸಡಿ ಕೊರ್ಪೆರ್ ಏರ್ ರೆಫರ್ನಕುಲು. ಇತ್ತೆ ಕಡಮೇರು ಭಾರಿ ಸಹಕಾರ ಕೊರ್ಪೆರ್, ಭಾರಿ ಸಹಕಾರ ಕೊರ್ಪೆರ್ ಪಾರ್ನಕಲೆಗ್. ಆಂಡ ಅಡ್ಡ ಬಲಗೆ ಗಣ ಬಲಗೆ ಇತೊರ್ತು ಸಹಕಾರ ಇತೊರ್ತು ಆತುಜಿ. ಏನಾದ್ರು ಸೆಲೆಕ್ಷನ್ ಆತುಜಿ. ದುಂಬು ಎಂಕುಲು ಮಾತ ಒಂಜಿನ ರಡ್ಡನೇ ಕಂಬಳದ ಪ್ರೈಸ್ ಬತ್ತಿ ಬೊಕ್ಕ ಎಂಕಲಿಗೆ ಒಂಜಿ ಸ್ಟೀಲ್ದ ಲೋಟೆ ಕೊರ್ಪೆರ್. ಪ್ರೈಸ್ ಪ್ರೈಸ್ ಸ್ಟೀಲ್ದ ಲೋಟೆ. ಪ್ರತಿ ಕಂಬಳಡ್ ಒಂಜಿ ವಿನಾಯಿ ಕೂಡಲೇ ಸ್ಟೀಲ್ದ ಲೋಟೆ ಅಥವಾ ಎಲ್ಲಿ ಎಲ್ಲಿ ಒಂಜಿ ಗ್ಲಾಸ್. ಉಂದು ಪದ ಎನ್ನ ಯಾನ್ ದಾನೆ ಮಲ್ದೆ ಪಂಡ ಪೂರಾ ಕಾಣುತ್ತದೆ. ದೈವದ ಮಂಚ ಹೊಡೆದಿತ್ತೆ, ದೈವದ ಮಂಚ ಹೊಡೆದಿತ್ತೆ. ಇತ್ತದ ಲೆಕ್ಕ ಮಲ್ಲ ಮಲ್ಲ ಬೊಕ್ಕೊಂಜಿ ನಂದಿ ಕುರ್ದ ಕಂಬಳದ ಅಲ್ಪಗ್ಲ ಕೆಲವೊಂಜಿ ಸ್ಟೀಲ್ದ ಎರಡು ಕೊಡ್ತೀರು. ಅವೆಲ್ಲ ಜೋಕುಲ್ನ ಇಲ್ಲಡ್ ಉಂಡು. ಬೊಕ್ಕ ಇತ್ತೆದಾತ್ ಪ್ರೈಸ್ ದುಂಬು ಇತ್ತಿಜಿ. ಪುದರ್ಗ್ ಒಂಜೊಂಜಿ ಗ್ಲಾಸ್ ಕೊರೊಂದು ಇತ್ತೆರ್, ಒಂಜಿ ರಡ್ಡ್ ಆಯಿ ಕೂಡಲೇ. ಹಾಂ, ದುಂಬುದಾತ್ ಇತ್ತೆ ದುಂಬು ಆತ್ ಸವಲತ್ತು ಇತ್ತಿಜಿ. ಇತ್ತೆ ಒಂಚೂರು ಸವಲತ್ತು ಜಾಸ್ತಿ ಉಂಡು. ದುಂಬು ಲೈಟಿಂಗ್ ಇಜ್ಜಿ. ಪುಲ್ಯನ ಎಡಮ ಗಂಟೆ ಸುರಂಡ ಆಜಿ ಗಂಟೆ ಕಂಬಳ ಖೈದಾಪೇದು. ದಾಯಬಂಡ ಒಂದೊಂಜಿ ದೃಷ್ಟಾಂತ ಒಂಜಿ ನೀಲ ಕೊರ್ಪಯಾನ. ಆಯ್ಕಳ ಕಂಬಳಾಡು ಕರ್ನಲ ಸುಂದರ ಪೂಜಾರ್ನ ಎರುಲ, ಇರತೂರು ಭಾಸ್ಕರ್ ಕೋಟಿಯನ್ನ ಅಡ್ಡಬಲದ ಎರುಲ, ಆಯ್ಕಳ ಕಂಬಳರು ರಡ್ಡು ಸರ್ತಿ ಸಮಾ ಸಮಯ ಈತನ ಗಂಟೆ ಹಾಜರ ಅಂಡ್ ಹಾಜರನ ಅಲ್ಪದ ಊರ್ದಕ್ಲು ಮಾತ ಒಟ್ಟು ಸೇರೊಂದು ಪಂಡೇರು ರಡ್ಡು ಮೇಯ್ಟ್ ಸೂಟೆ ಪತ್ತದ ಗಿಡ್ಪುಗ. ಐಕೆ ಯಾನ್ ಪಂಡೆ, ಸೂಟೆ ಪತ್ತಿ ಎರುಗು ಇರುಪುನು ಬಡಿಚಿ, ರಡ್ಡೈಕೆಲ್ಲ ಸಮಾನ ಬಹುಮಾನ ಕೊರ್ದು ಬುಡ್ಲೆ. ನಾನು ರಾತ್ರಿ ಎರು ಗಿಡ್ಪುನು ಬಡಿಚಿ, ಸೂಟೆ ಬತ್ತದ ಎರು ಗಿಡ್ಪುನು ಬಡಿಚಿ, ರಡ್ಡು ಜಾತೆಗಳ ಸಮಾನ ಬಹುಮಾನ ಕೊರ್ಲೆ ಎಂದು ಪಂಡ್ಲೆ. ಐಕ್ ಮಾತೆರ್ಲ ಒಪ್ಪಿಯರು ಅನ್ನು. ಐದು ಬೊಕ್ಕ ಕೃಷ್ಣ ಪೂಜಾರ್ನ ಎರುಲ, ಪ್ರಾಣೊಟ್ಟದ ಎರುಲ ಪುತ್ತೂರು ಕಂಬ್ಲಾಡು ರಡ್ಡು ಸರ್ತಿ ಸಮಾ ಸಮಾನ. ಕರೆ ಚೇಂಜ್ ಮಲ್ಪೊಡು వండేరు. ಕರೆ ಚೇಂಜ್ ಮಲ್ಪುನು ಬಡಿಚಿ, ಆಯಾ ಕರೆಟಿ ಗಿಡ್ಪುಗ ಮೂಜಿನ ಸರ್ತಿ ಬುಡ್ಕ ಅಂದು. ಮೂಜಿನ ಸರ್ತಿ ಬ್ರಾಣ ಬೆಟ್ಟದ ಎರು ಸೂರತ್ಕಲ್ ಕೃಷ್ಣಪ್ಪ ಜೇರ್ನ ಇರಲೇನು ಒಂಜರ ಕೋಲು ಹಾಕ್ಯ. ಅಡ್ದತ್ತನ ಒಂಜಿನೇ ಬ್ರಾಣ ಬೆಟ್ಟದ ಎರು ಆಂಡ್, ರಡ್ಡನೇ ಕೃಷ್ಣ ಪೂಜಾರ್ನ ಎರು ಆಂಡ್. ಒಂದು ಎನ್ನ ಅನುಭವದ ಪಾತೆರ ಪಂಪು. ಎಡ್ಡೆ ಎರುಂದಿತ್ತೀಜಿ. ದಪ್ಪನ ಎರು ಸಾಧಾರಣದ ಇತ್ತ. ಸಾನೂರು ರಡ್ಡು ಎರು ಕಾಣುತ್ತಾನೆ, ಒಂಜಿ ಕಾಲೆ, ಒಂಜಿ ಬೊಲ್ಲೆ. ಅವನ ಕೊಣತು ಭಾರಿ ಪೊರ್ಲುಡು ತಾಂಕೆ. ಐಟ್ ರಡ್ಲ ರಡ್ಡು ಎರುಲ ಒಂಜೇ ಲೆಕ್ಕ ಪಾರ್ಜ. ಒಂಜಿ ಎರು ಅಂತ ಒರಿನು. ಐಕ್ ಮಾಂಟ್ರಾಡಿ ಪೋದು, ನಾರಾವಿ ಮಾಂಟ್ರಾಡಿ ಪೋದು ಎನ್ನ ಒಕ್ಕೆಲ್ದ ಎರಡು ರಡ್ಡು ಎರುಲು ಇತ್ತ, ಕಾಲೆಲ್ಲ ಬಲ್ಲೆಲ್ಲ. ಆಯಡ ಒಂಜಿ ಎಡ್ಡೆ ಎರು ಕೊರ್ಲ ಮಾರ ಅಂದೆ. ಇಜ್ಜಿ ದನಿಕುಲು ಇರು ರಡ್ಡಲ ಕೊಂಡಲೆ ಎಂದ್. ಅಂಚೆ ರಡ್ಡಲ ಕಾಣುತ್ತದೆ. ಮೂಲು ರಡ್ಡಕ್ಕೆ ರಡ್ಡು ಜೊತೆ ಮಲ್ತು, ಒಂಜಿ ಜೊತೆ ಬೋದು ರಡ್ಡು ಜೊತೆ ಗಿಡಿಯವರು. ಅವೇನು ಒಂಜಿ ನಕರೆ ಕಂಬಳ ಕೊಣದು ಗಿಡ್ತದು ಬಂದಾಗ ಒಂಜಿಕ್ ಪಾರೆಜಾರಂಡು. ಕಡೆಕ್ ಒಂಜಿ ಜೊತೆನ ಕ್ಯಾನ್ಸಲ್ ಮಲ್ತು, ಒಂಜೇ ಜೊತೆ ಗಿಡ್ತೊಂದಿತ್ತೆ, ಕಾಲಿಲ್ಲ ಬೊಲ್ಲೆಲ್ಲ. ಅವು ಬಜಗೋಳಿಡು ಕಂಬಳಡು ನಾವೆರಡು ಪ್ರೈಸ್ ದೆಯ್ದ. ನಮ್ಮ ಪುತ್ತೆ ಸೀನಣ್ಣೆ ಗಿಡಿಯಾಯಿನಿ ಎನ್ನ ಇರೋನು. ಇಡೀ ಕಂಬಳದ ಕಮಿಟಿಡ ಎನ್ನ ಒಂಜನೇ ಪ್ರಾರ್ಥನೆ ದಾನ ಮಂಡ ಅಡ್ಡ ಪಲಾಯಿಲ ಕನಕ ಕನ ಪಲಾಯಿಲ ಜವನೇರಿನ ತಯಾರು ಮಲ್ಪೊಡು. ದಯಬಂಡ ದುಮ್ಮದ ಎನ್ನ ಪ್ರ ಪೋದಾತನು. ಇತ್ತೆ ಹೆಚ್ಚು ಸರ್ವಿಸ್ ಹಾಕುಲು ಏರ್ಲ ಇಜ್ಜಿ. ಆ ಬ್ರಹ್ಮಾವರ ಒಂಜಿ ರಡ್ಡು ಜನ, ಒಂಜಿ ನಾಲ್ಕು ಜನ ತೋಜಿ ಬೇರು. ಒಂದು ಬಂಡ ಅಕ್ರನ ಮಟ್ಟಿಗೆ ಗಿಡಿಯವೊಂದುಲ್ಲೇರು. ಬುಕ್ಕ ರಡ್ಡೆದಾನ ಬಂಡ ಕನಪಲ ಎರು ನಿಶಾನಿ ನೀರು ಹಾಕೊಡಂಡ ಸರ್ಕೆಗೆ ಬನ್ನಾಗ ಎರುಕು ಕನಪಲ ದೀವೊಡು. ಕಾಲಾಯಿನ ಎರುಕು ಫಲ ಕನಪಲ ದೀದು ಆ ಎರ್ಲಿನ ಸ್ಪೀಡ್ ಯಾವ್ಜಿ ಅಂದಿನ ಬಲ್ಲುದೇತ ಸ್ಪೀಡ್ ಪಾರ್ನ ಮಾತ್ರ ಏಳರೆ ಎರಡು ಮರೆ ಕೊಲು ನೀರ ನೀರು ಹಾಕರ ಹಾಕೊಂಡು ವಿನಾ ಪರ ಎರುಕು ಫಲ ಸೀತ ಏತು ಮೇಯ್ಟು ಬಾಡಿ ಪಾಡು ಏತು ಪಾರಡು ಏತಿ ಪಾಡು ಆ ಫೋರ್ಸ್ ಸ್ಪೀಡ್ ತಿಕ್ಕುಜಿ. ಎಲ್ಲೂ ಏಳರೆ ಆಜರೆ ಏಳರೆ ಎರಡು ಮರೆ ಕೋಲು ನೀರು ಹಾಕೊಡಂಡ ಸರ್ಕೆ ಬತ್ತನ ಎರುಕು ಬಲ್ಲುದ ಸ್ಪೀಡ್ ಇಪ್ಪುನ ಎರುಕು ಕನಪಲ ಏಳರೆ ಎರಡು ಮರೆ ಕೋಲ್ಗು ನೀರು ಖಂಡಿತ ಹಾಕೊಂಡು. ಈ ಪ್ರಾಯ ಬತ್ತನ ಎರುಕು ಪಾರ ಇದರಿಂದ ಎಂಗುಲು ತಾಂಕುವ ಬಾರಿ ಮಲ್ಪುವ ಏರು ಮಲ್ಪ ಏತ್ತು ಮಲ್ತಂಡಲ ಅದು ಕನಪಲೆಗೆ ಒಂಜಿನೇ ಎರುಕು ಸ್ಪೀಡ್ ಬೋಡು. ಸ್ಪೀಡ್ ಇತ್ತನೆ ನೀರು ಮಿತ್ತು ಪೋ. ಎಡ್ಮ ಪತ್ತು ಮುಡಿ ಸಾವಳಿ ಮಲ್ಪನಾಗ ಎಂಕಲ್ನ ಇಲ್ಲದೆ ಇರುನೇ ಭಾರಿ ಕಿಲೋಮೀಟ್ರ್ ತಾಂಕದು ಸುಗ್ಗಿ ಸಾಗುವಳಿ ಅದು ಗಿಡ್ತದು ಪ್ರಾಕ್ಟೀಸ್ ಮಲ್ತದು. ಐಕೆ ದಾನೆ ಮಂಡ ಪುಲ್ಯನ ಒಂದೇ ಗಂಜಿ ತಾರೈ. ಮಧ್ಯಾಹ್ನ ನೀರು ಬೈ ಬೈಯನಾಗ ರಡ್ಡು ಸೇರು ಕುಡು ಅಥವಾ ಗೋಂಟು ತಾರಾಯಿ ತಾರೆದೆಣ್ಣೆ ಪಾಡ್ದು ತಾಂಕೊಂದಿತ್ತ. ಬೊಕ್ಕ ದಾನೆ ಪಂಡ ರಡ್ಡು ಉಂಡೆ ಬಣ್ಣು ರಾತ್ರಿ ಎಡ್ಮ ಗಂಟೆಗೆ ಒಂಜಿ ಬಲ್ದೆ ನೀರು. ಇತ್ತೆ ದಾನೆ ಪಂಡ ಎರ್ಲೆಗ್ ಕಾಂಕ್ರೀಟ್ ಕಿದೆ fan lighting fan ನೀರು ಆಶ್ರಯ. ಇತ್ತದ ಗಿಡವರೆಗೂ ಎತ್ತು ತನ್ನ ನ್ಯಾಯವಂದನ ಬುಡೇದಿ ಜೋಕುಲು ಹಿಡ್ದು ಹೆಚ್ಚ ಪ್ರೀತಿಡಿ ಇತ್ತೆ ಇರು ತಾಂಕು ಬೇರೆ ದುಮ್ಮು ದಾಯ ಎಂಕಲ ಹಳ್ಳಿದ ಕೂಟ ಮಧ್ಯಾಹ್ನ ಕೆಲಸ ಆನಾಗ ನೀರು ಒಂಜಿ ಮೀನವನು ದಿಕ್ಕುನು ಎಣ್ಣೆ ಪೂಜುನು ಬಯ್ಯಾನ ಕುಡು ಕೊರ್ಪುನು ಈತ ಹದ ಮಟನ್ ಎಂಕಲ ಇತ್ತದ ಕ್ರಮನೇ ಬೇತೆ. ಇತ್ತೆ ಅಲಫಲ ಮುಸುಮಿ ಬೊಂಡದ ನೀರು ಆ್ಯಪಲು ಮುಸುಮಿ ಮಾತ ಕೊರ್ದು ಎಡ್ಡೆ ಎಡ್ಡೆ ಟಾನಿಕ್ ಕೊರ್ದು ಎರ್ಲೇನು ಏತು ಪೊರ್ಲು ತಾಂಕ್ ಬೇರೆ ಪಂಡ ಇಲ್ಲಲು ಬುಡೇದಿ ಜೋಕುಲೇನು ಏತು ಪ್ರೀತಿಡ್ ತಾಂಕ್ ಬೇರೆ ಆತ್ ಪ್ರೀತಿಡ್ ಇತ್ತೆ ಫ್ಯಾನ್ ಲೈಟಿಂಗ್ ಅವು ಇಂದು ಕೀರೆ ನೀರು ಇಂದು ಆತ್ ಪೊರ್ಲು ಪುಲ್ಕೆಡ್ ತಾಂಕೊಂದುಲ್ಲೆರ್. ದುಂಬು ಈ ಕ್ರಮ ಇಟ್ಟು ತಾಂಕರ ಆಪೆದಿಜಿ ಸವಲತ್ತು ಇಜ್ಜಿ. ಇತ್ತೆ ಪ್ರತಿಯೊಂದು ಸಲ ಪೋರ ಬರ್ರ ಲಾರಿ ಎರುಕು ಹದ್ದೆ ಪಾಡ್ರ ಇಜ್ಜಿ. ಲಾರಿಡ್ ಜಪುಡಾಂಡು ಮಂಜೊಟ್ಟು ಜಪುಡಾಂಡು ನೀರು ಪಾಂಡು ಮರ ಕಟ್ಟು. ನಮ್ಮ ಕಾರ್ಲಾಡು ಆನೆ ಕಿರ್ತಲ್ ತಿರ್ತು ಶಾಂತಮಾರಿ ಕಂಬಳ ಎಂಕುಲೆ ಮಲ್ತೊಂದಿತ್ತ. ಒಂಜಿ ಟೈಮ್ಡ್ ಶಾಂತಮಾರಿ ಕಂಬಳ ಬಾರಿ ಪುದರ್ ಪೋತಿನ್ನು ಕಂಕನಾಡ್ದ ಎರು ಬೈದನು ಸೂರತ್ತದ ಅಪಗ ಎಂಕುಲು ಅಂತೆ ಲತ್ತ ಜೋಕುಲು ಅಪಗ ಎಂಕುಲು ತೂವರ ಪೋಂದಿತ್ತ. ಬೊಕ್ಕ ಅವೇ ಶಾಂತಮಾರಿ ಕಂಬಳಾಡು ಯಾನೇ ಕರೆ ಮಲ್ತದ್ದು ಬಂಗ್ಲೆ ಸುಂದರ ಚೇಟ ನಾಲ್ ಏರುನು ಯಾನ್ ಐಟ್ ಸರ್ವಿಸ್ ಮಲ್ತ್ ಗಿಡ್ದೆ ಮತ್ತು ಕಂಬಳಲ ಎಲ್ಯ ಮಟ್ಟದ ಕಂಬಳ ಎಂಕುಲು ಮಲ್ದ ಯಾನ್ ಮಲ್ದೆ. ಐದು ಬೊಕ್ಕ ಇತ್ತೆ ಮಾತ್ರ ದಾನ ಉಂತುದು ಪೋಂಡು ಎಂಕುಲು ನ್ಯಾಯವಾದ ದುಂಬು ಆ ಕಂಬಳ ಬೋಡು ಪೋಪುಂಡಲ ಪುಲ್ಯನ ಗಂಜಿ ಉಂಡಂದೇ ಪೋಪೆದಿಯ. ದಿನಕ್ಕು ಒಂಜಿ ರಡ್ಡು ಬೊಂಡ ಗಂಜಿ ಕುಜಪ್ಪು ನೊಪ್ಪು ಒಂದು ಮತ್ತು ಎಡ್ಡೆ ಫುಡ್ ತಿಂದೊಂದು ದಾಯ ಅಪಗ ಎಂಕಲೆಗ್ ಒಂಜಿ ಆಸೆ ಇರ್ತದೆ. ಆರೋಗ್ಯ ಹಾಳು ಮಲ್ತನವ ಆರೋಗ್ಯ ಎಡ್ಡೆ ಇತ್ತಂಡ ಮಾತ್ರ ಕಂಬಳಡಿ ಎರುಗಿಡ್ಪರ ಸಾಧ್ಯ ಇಜ್ಜಿನ ಆಪುಜಿ. ಆರೋಗ್ಯ ಸರಿ ಇಜ್ಜಿನ ಕಂಬಳಡಿ ಎರುಗಿಡ್ಪರ ವಾ ನಾವೆರು ಬಲ್ಲು ಅಡ್ಡ ಬಲ ಕನ ಬಲ ಎಲ್ಲ ಆಪುಜಿ. ಅಂತೂ ಎಂಕುಲು ಶರೀರನು ಆತ ಜಾಗ್ರತೆ ತೂವೊಂದಿತ್ತ. ಅವೇ ಪ್ರಕಾರ ಯಾನ್ ಇನಿಕ್ಲ ಆ ಗಂಜಿನ ಬುಡ್ತುಜಿ. ಇನಿ 89 ವರ್ಷ, 89ನೇ ವರ್ಷ. ಅಂಚಿನಲ್ಪ ಇದ ಮುಟ್ಟಲ ಅಂಚಿಂಚಿ ಪೋಂದು ಪತ್ತೊಂದು ಎನ್ನ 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 ಕೆಲಸ ಏನು ಮಲ್ತೊಂದುಲ್ಲೆ ಅಂಚ. ಇತ್ತೆ ದಾನೆ ಪಂಡ ಎಲ್ಲ ಒಂಜಿ ಒರ್ಂಬ ತಾರೀಕು ಒಂಜಿ ಷಷ್ಠಿ ಬತ್ತಂಡ ದೇವಸ್ಥಾನ ಕೆಲಸ ಉಂಡು ಮುಲ್ಪ ಉಲ್ಲೆ. ಎನ್ನ ಈ ಪ್ರಾಯಡು ನನ್ನ ಆಶೀರ್ವಾದ ದಾನೆ ಪಂಡ ಇದ ಮುಟ್ಟ ದುಂಬು ಎಂಕಲೆ ಕಾಲಡು ಒಂಜಿ ಕಂಬಳ ಒಂಜಿ ರೀತಿ ನಡತಂಡು ಇತ್ತೆ ಒಂಜಿ ರೀತಿ ನಡತೊಂದುಂಡು. ನನದ ಕಾಲೋಡು ವಾರೂಪ ದೇವರ ನಡಪು ಬೇರೆ. ನಮ್ಮ ಕಂಬಳದ ಕೂಟ ಒಕ್ಕಟ್ಟು ಆತು ಒಕ್ಕಟ್ಟಿಡು ಒಂಜಿ ಕಂಬಳ ದಾನೆ ಮಂಡ ಯಾನ್ ಇತ್ತೆ ಪ್ರತಿ ಕಂಬಳಡ್ಲ ಇತ್ತೆ ಯಾನ್ ಗಿಡ್ಪುನ ಕೈತ ಬೊಕ ಕಡಲ ಗರಿಟ್ ಇತ್ತೆಲ ಎರ್ಲೆನ ಕೂಲಿ ಜೂನಿಯರ್ ಸೀನಿಯರ್ ಇತ್ತೆಲ ಯಾನ್ ತೂವೊಂದುಲ್ಲೆ. ಕಂಡದ ಪುಟೆಟ್ ಉಂತುದು ಕಂಬಳದಕುಲು ಸ್ವಾಗತ ಮಲ್ ಯಾನ್ ಪ್ರತಿ ಕಂಬಳದಕುಲು ಸ್ವಾಗತ ಮಲ್ಪೆರ್. ದಾಯೆ ಪಂಡ ಯಾನ್ ಅಲ್ಪ ಪೋದು ಮನಿಪಂದೆ ಕುರ್ಚಿಡ್ ಕುಲ್ಲುಜಿ. ಎನ್ನ ಸೇವೆ ಇಂಚಿನ ಕಂಬಳಡ್ ಇನಿಕಲ ಮಲ್ತೊಂದುಲ್ಲೆ. ಎಂಕ್ ಮಾತ ಈ ಪೂರ ಕಂಬಳದಕುಲ ಬಾರಿ ಪ್ರೀತಿಡ್ ಸ್ವಾಗತ ಮಲ್ಪೆರ್. ಅಂಚನೆ ಇಡೀ ಕಂಬಳದ ಕಾಮಿಡಿ ಸಮಿತಿದಕುಲು ಯಾನ್ ಕಡೇತ ವಂದನೆನ್ ಎಂಕ್ ಆಯುರಾರೋಗ್ಯ ಕೊರ್ದು ದೇವೆರ್ ರಕ್ಷಣೆ ಮಲ್ತ್ ಕಾಪಾಡುವನು. ನಿಕ್ಲೆ ಸರ್ವೆರಿಗ್ ನಮಸ್ಕಾರ ಮಲ್ತ್ ಎನ್ನ ಪಾತೆರನ್ ಉಂತವೆ.